Hi ಮಾತೆರ್ಲ ಮಾತೆರ್ಲ ಇಂಚೊಲ್ಲೆರ್ ಇನಿ ಎನ್ನ ಮಗನ ಬರ್ತ್ಡೇ ಅಂಚಾತ್ ಮಲ್ಲ ಸೆಲೆಬ್ರೇಷನ್ ದಾಲೇಜ್ ಅಂಚಾತ್ ಆಯಗ್ ಬೇಜಾರ್ ಆಪುಂಡು ಬೋಡ್ಚಿಂದು ಕೇಕ್ ಕಲ್ತ ಅವಲ ಕಟ್ ಕೇಕ್ ಅಂತ ನೀನು ನಮ್ಮ ಅಂಚ ಒಂಜಿ ಎಲ್ಯ ಕಟ್ ಮಲ್ಪಕ ಆಯಟ ಕೋಕೋನಟ್ ಕೇಕ್ ಅಂದ್ ಮೀದು ಬಲೆ ಪಿಂಕ್ ಸಮಿತನ ಬರ್ತ್ಡೇ ಆವತ್ತು ಸಮಿತನ ಹಾ ಕಟ್ ಮಾಡ್ಲಿ ಕೇಕ್. ಅಯ್ಯೋ ಉಂಟು ಅವತ್ತು ಈ red chocolate cut chocolate. ಹಾ happy birthday to you, happy birthday to you, happy birthday to you Chammu. ಯಾವ ಯಾವ ಹಾಳು ಅನ್ಬಿಡು ಶಂಕೊರ್ಪಿದೆ. ಅಕ್ಕ ಪಪ್ಪ ಪಪ್ಪ ಕೊರ್ಪಾರಾ ಕೊಡ್ತಾರೆ. ಪಪ್ಪ ಖುಷಿ ಅಂడి, ಏ ಖುಷಿ ಅಂడి. ಸಮಿತನ ಬರ್ತ್ಡೇ ಸ್ಪೆಷಲ್ ಬಿರಿಯಾನಿ ಬುಕ್ಕ ಕಬಾಬ್ ಕಬಾಬ್ ಬುಕ್ಕ ಚಿಕನ್ ಗ್ರೇವಿ. ವಣಸಪುರ ಆತ್ ಪಾತ್ರಪುರ ದೆಕ್ನದಿ ಒಂದುಲ್ಲೆ ಅಂಚನೆ ಬಿರಿಯಾನಿ ತಿನ್ನರಲ್ಲ ಆಯ್ಕಾಂಡಿತೆ ಪಾತ್ರ ದೆಕ್ನಗ ಬೇಜಾರಾಪುಂಡು ಇಂಕ್ ಬೇಜಾರದಾಲಜ್ಜಿ ಚೂರು ಉದಾಸೀನ ಆಪುಂಡು ದಾಯೆ ಪಂಡ ಏನ್ ಈತು ಪೊರ್ತು ಅಕ್ನೊಟ್ಟಿಗೆ ಕುಳ್ಳೊಂದಿತ್ತೆ ಜೋಕ್ನೊಟ್ಟಿಗೆ ಅಕ್ಲೆ ಎಕ್ಸಾಮ್ ಆತೈತೆ. ಎನ್ನ ಮಗಳ 5ನೇ ಕ್ಲಾಸ್ ಅಂಚನೆ ಮಗೆ 1ನೇ ಕ್ಲಾಸ್ ಕಲ್ತೊಂತುಲ್ಲೆ ಇತ್ತೆತೆ ಜೋಕ್ಲೆಗ್ ಅಕ್ನ ಏಜ್ ಇರ್ತು ಜಾಸ್ತಿ ಕಲ್ಪೆರುಪುಂಡು ಮಾತೆರೆಗ್ಲ ಗೊತ್ತುಂಡದ ಅಂಚಾತ್ ಚೂರು ಕುಳ್ಳೋಡಾಂಡ ಅಕ್ಲೊಟ್ಟಿಗೆ. ಅಂಚನೆ ಮಾಲ್ತನ ಬಿರಿಯಾನಿ ಪೂರಲ ಖಾಲಿ ಆತುಜಿ ಬಾಕಿ ಆಂಡ ಅಂಚ ದಾದ ಮಲ್ಪೆ ಪಂಡ ಎಲ್ಲೆ ಇನ್ ಕಾಂಡೆಗ್ ತಿಂಡಿದಾಲ ಮಲ್ಪುಜಿಂದುಲ್ಲೆ. ಬಿರಿಯಾನಿ ಒರಿಂಡ ಮಾತೆರೆಗ್ಲ ಬಿರಿಯಾನಿ ಇಷ್ಟ ಆತ ಅಂಚ ಅಕುಲು ತಿನ್ಪೆರೈನ್. ಬೊಕ ಎಂಕಲ ಒಂಜಿ ಬೇಲೆ ಒರಿಂಡ್ ಚೂರು ಪೊರ್ತು ಜೋಕ್ಲೊಟ್ಟಿ ಕುಳ್ಳೊಲಿ ಕಾಂಡೆತ ಪೊರ್ತು ಇಜಾಂಡ ಕಾಂಡೆತ ಪೊರ್ತು ಅಡಿಗೆ ಕೋಣೆಗೆ ಬತ್ತಂಡ ಬೊಕ ಜೋಕ್ಲೊಟ್ಟಿ ಕುಳ್ಳೆರ ಆಪುಜಿ. ಯಾನ್ ಅಪ್ಪ ಅಪ್ಪಗದ ಪಾತ್ರ ಉಂಡತ ಅಪ್ಪ ಅಪ್ಪನೇ ದಿಕ್ಕು ದೀಪೆ ಜಾಸ್ತಿ ಅಂದಲ ಬೇಸಿಂಟಿಂಚ ಪಾಡ್ದು ದೀಪುನ ಅಭ್ಯಾಸ ಇಜ್ಜಿ ಇಂಕ್ ಬುಕ್ಕ ದಿಕ್ಕೋಳಿಂದು ಆಂಡಲ ಏತ್ ದೆಕ್ಕಂಡ್ಲ ಪಾತ್ರ ಮಾತ ಕಮ್ಮಿ ಆಪುಜಿ. ಬುಕ್ಕ ಏನು ಪೂರ ಪಾತ್ರ ದೆಕ್ಕು ದೀಪೆತ ಪೂರ ಪಾತ್ರ ದೆಕ್ಕು ದೀತ್ ಕುಡ ಚೂರು ಕಿಚನ್ ಅಂಚಿಂಚಿ ತೂಣಗ ಒಳಾಂಡ್ಲ ಒಂಜಿ ಮೂಲೆಟಾಂಡ್ಲ ಒಂಜಿ ಪಾತ್ರ ಒರಿತೇ ಉಪ್ಪುಂಡು ಇಂಕ್. ಒಂಜಿ ಮಾತೆರ್ಲ ಇಲ್ಲಲ್ಲ ಇಂಚನೆ ಆತುಪ್ಪುದು ಎನ್ನೊಂದುಲ್ಲೆ ಯಾನ್ ಅಪಗ ಮಸ್ತ್ ಕೋಪ ಬರ್ಪುಂಡು ಮಾತ ಪಾತ್ರ ದೆಕ್ಕದ ಆಂಡುಂದು ನಮ್ಮ ಆಂಡುಂದು ಪೋಪತ ಕಿಚನ್ ಇರ್ತು ಅತಾನಗ ಒಲಾಂಡ್ಲ ಒಂಜಿ ಮೂಲೆಟ್ ಒಂಜಿ ಪಾತ್ರ ಆಂಡ ಒರಿತುಪ್ಪುಂಡು. ಯಾನ್ ಪಾತ್ರ ದೆಕ್ಕೊಂತುಲ್ಲೆ ಅಂಚಾತ ಯಾನ್ ವಾಯ್ಸ್ ಓವರ್ ಕೊರೊಂತುಲ್ಲೆ ಎಜೆಂಡ ವ್ಲಾಗ್ ತಲೆಕ ಯಾನ್ ಪಾತೆರೊಂತೆ ವೀಡಿಯೋಸ್ ಮಲ್ಪು ಯಾನ್. ಬುಕ್ಕ ಇನ್ನಿತ ವ್ಲಾಗ್ ಇನ್ನಿತ ವೀಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಟ್ ಜಾಸ್ತಿ ಜಾಸ್ತಿ ವೀಡಿಯೋಸ್ ನಿಕ್ಲೆ ಇತ್ತು ಓಡಾಂಡ ನಿಕ್ಲೆ ಸಬ್ಸ್ಕ್ರೈಬ್ ಮಲ್ತನ ಮಾತ್ರ ಜಾಸ್ತಿ ವೀಡಿಯೋಸ್ ಪಾಡುವೆ. ಇಜಂಡ ಯಾನೆನ್ನ ಕನ್ನಡ ಚಾನಲ್ ಟು ಪಾಡೊಂದುಪ್ಪೆ ಅವೆಲ್ಲ ತೂಲೆ ಕನ್ನಡ ಚಾನಲ್ಲ. ಅಂಚನೆ ಈ ಕಿನ್ಯ ವ್ಲಾಗ್ ನಾನು ಈಡೆಗೆ ಉಂತಾ ಉಂತುಲ್ಲೆ. Thank you.